లేడు వెళ్ళవలే కమిట్మెంట్ ప్లీజ్ భలే ఏరులరు లేవుడు ಮೆಸೇಜ್ ಮಾಡ್ಲಿ ಏರೊಳ್ಳರು ಒರಿಯ ರೈಡ್ ಇಡಲಿದ್ದು ಬಲೆ ಮೆಸೇಜ್ ಮಾಡ್ಲಿ ಬರ್ತಿರ್ಕ ಎಂಚುಂಡು ನಿಕ್ಲೋಡು ಬರ್ಸ ಲೆಫ್ಟ್ ಹಾಕ್ಬೇಕಲ್ಲ ಚೆಂದ ಪಾತ್ರೆ ತಟ್ಬಿಟ್ಟು ಲೆಫ್ಟ್ ಅದಂಡು ಡ್ರಾಯಿಂಗ್ ಆಗ್ತದೆ ಲೆಫ್ಟ್ ಆಗ್ತದೆ ಮೆಸೇಜ್ ಮಾಡಲಿ ಕಮೆಂಟ್ ಮಾಡಿ ಮೆಸೇಜ್ ಕಮೆಂಟ್ ಮಾಡಲಿ ಮೆಸೇಜ್ ಮಾಡಲಿ ಜಿಂಬೆ ಮೆಸೇಜ್ ಮಾಡೋದು ಬೇಕಾದ್ರೆ ಕೂತಲ್ಲ ನೀವು ಮೆಸೇಜ್ ಮಾಡೋದು ಯಾಕೆ ಮೆಸೇಜ್ ಮಾಡ್ದೆಯಾ ಏನು ಮೆಸೇಜ್ ಮಾಡಿದ್ದು ಬನ್ನಿ ನಾನು ಮಾಡಿದೆ ಮೆಸೇಜ್ ಹಾಕೊಂಡು ಬೆಂಗಳೂರಿಗೆ ಓಕೆ ಹಿಂಗೆ ಬೇಗ ಪಿಗಿ ಮುಗ್ತೀನಿ ಇಷ್ಟೊಂದು ಹೋಗ್ಕೊಂಡು ಹೋಗೋದು ಬಲಿ ಕಮೆಂಟ್ ಮಾಡಲಿ ಪಾತ್ಯರ್ಗ ಹೆಂಚುಂಡು ನೀವು ನೋಡಿ ಬಸ್ಸ ಕೂಡಬಯರು ಬಲೆ ಬಲಿ ಕಮೆಂಟ್ ಮಾಡಲಿ ಪಾತ್ಯರ್ಗಪ್ಪ ಪಾತ್ಯರ್ಗ ಬೇಗ ಬೇಗ ಬಲೆ ಬಲಿ ಬೇಗ ಬೇಗ ಬಲೆ ಬಲಿ Aku dulu lagi main jarum dulu.
भले येरुलर रयुडू कमेंट पडली अंचने लाईक करून मरपची भले येरुलरू सपोर्ट करले सपोर्ट मल्पले प्लीज सपोर्ट मल्पले ಮೆಸೇಜ್ ಮಾಡಲಿ ಚಾಪರಿಯರ ದಾದ ತಿಂಡಿ ಎಂಚುಂಡು ನಿಕ್ಲಂಚಿ ಬೆತ್ಸ ಬಲೆ ಬಲೆ ಸಪೋರ್ಟ್ ಮಲ್ಪಲಿಂಗ್ಲೆಗ್ ಐಡು ಡಿಪ್ಪೋಚಪ್ಪ ಬಲೆ ಬಲೆ ಏರ ಒಂಜಿ ಐಡುಲ್ಲರತೆ ಬಲೆ ಬಲೆ ಪಾತಿರ್ಗ ಒರ ಬರ್ಪರು ಲೆಫ್ಟಪ್ಪರು ಮೆಸೇಜ್ ಪಡ್ಲಿ ದಾಯಿ ಲೆಫ್ಟಪ್ಪರು ಪಾತಿರ್ಗ ಬಲೆ ಬಲೆ ಮೆಸೇಜ್ ಪಡ್ಲೆ ಅವ್ರು ಇಲ್ಲರತ ಐಡು ಚಾಪರಿಯರ ದಾದ ತಿಂಡಿ ಪ್ಲೀಸ್ ಮೆಸೇಜ್ ಪಡ್ಲಿ ಸಪೋರ್ಟ್ ಮಲ್ಪಲಿಂಗ್ಲೆಗ್ ಓಹೋ ಇರ್ಲಿದ್ದೀರಾ ಬನ್ನಿ ಅಪ್ಪ ಬನ್ನಿ ಬನ್ನಿ ಲೈವಿಗೆ ಜಾಯಿನ್ ಆಗಿ ಓಲುಲ್ಲರು ಬರ್ಪರು ಜಾಯಿನ್ ಆಪರು ಲಿಫ್ಟ್ ಆಪರು ಪ್ಲಸ್ ಸಪೋರ್ಟ್ ಮಲ್ಪಲೆ ಬಲೆ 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 ಒರಿ ಐಡುಲ್ಲರತೆ ಬಲೆ ಬಲೆ ಪಾತಿರ್ಗ ಬಲೆ ಬಲೆ ಸಪೋರ್ಟ್ ಮಲ್ಪಲಿಂಗ್ಲೆಗ್ ಮೆಸೇಜ್ ಪಡ್ಲೆ ತುಳುಟ್ಲ ಪಾತಿರ್ಬ ಕನ್ನಡ್ಲ ಪಾತಿರ್ಬ ಮೆಸೇಜ್ ಪಡ್ಲೆ ಮೆಸೇಜ್ ಪಾಡು ಜನಗಳಿಗೆ ಗೊತ್ತಪ್ಪುಜಿ ಏರುಲ್ಲರು ಒಂದು ಒರಿ ಉಲ್ಲರತೆ ಐಡಿಡ್ ಮೆಸೇಜ್ ಮಲ್ಪಲೆ 3 ಜನ ಉಲ್ಲರು ಐಡಿಡ್ ಮೆಸೇಜ್ ಮಲ್ಪಲೆ ಪಾತಿರ್ಗ ಲೈಕ್ ಕೊಂಚಿ ಕೂರ್ಲೆ 3 ಜನ ಉಲ್ಲರತೆ ಮೆಸೇಜ್ ಎಲ್ಲ ಪಾಡ್ಲೆ ಕಮೆಂಟ್ ಪಾಡ್ಲೆ 3 ಜನ ಐಡಿಡ್ ಉಲ್ಲರತ ಬಲೆ ಬಲೆ ಪಾತಿರ್ಗ
ಅಂಚನೆ ಲೈಕ್ ಮಲ್ತ ಮರಪುಚ್ಚಿ ಲೈಕ್ಲ ಕೊರ್ಲೆ ಕಮೆಂಟ್ಲ ಪಾಡ್ಲೆ ರಡು ಜನ ಐಡುಡುಲ್ಲರತೆ ಪಾತೆರ್ಗ ಮೆಸ್ಸೇಜ್ ಮಲ್ಪ್ಲೆ ಕೂ ಮೆಸ್ಸೇಜ್ ಮಲ್ಪ್ಲೆ ಉಡಪೋಯರು ಬಲೆ ರಡು ಜನ ಉಳ್ಳರ ಐಡು ಹಾಕ್ಯಪ್ಪ ಮೆಸೇಜ್ ಹಾಕಿ ಎಲ್ಲಿದ್ದೀರಾ ಓಡಪಾಯರು ಮೆಸೇಜ್ ಮಲ್ಪ್ಲೆ